ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಸೌತಿ ಪಂದೇನ ಇನ್ನಿಲ್ಲ ಎಂಕ್ ಉಪ್ಪಿದಾರದ ಬೊಲ್ಪುಲು ಹಾಕದು ಬೊಲ್ಪು ಇಜ್ಜಿ ಮುಲ್ಪ ಏತ್ ಗಂಟೆ ಅಂಡ್ ಮುಲ್ಪ ಮಸ್ತ್ ಲೇಟ್ ರಾತ್ರಿ ಆಪುಂಡು 9 ಗಂಟೆಗ್ಲ ನಮ್ಮ ಆಜಿ ಗಂಟೆಲ ಬೊಲ್ಪು ಉಪ್ಪುಂಡು ಯಾನ್ ಕೂಡ ಸ್ಟೋರಿ ಪಾರ್ದಿತ್ತೆ ಇನ್ಸ್ಟಾಗ್ರಾಮ್ ಒಟ್ಟಿಗೆ ತೋರಿ ಪಂಡ ಬೊಲ್ಪು ಉಪ್ಪುಂಡು ಒಂಜಿ ಆಜಿ ಗಂಟೆಲಕ ಅಂಚ ಅದು ರಾತ್ರಿ ಜಪ್ಪರ್ನ ಆಪುಜಿ 11 ಗಂಟೆ ಉಂಟ ಅಂಚ ಇನಿ 10 ಗಂಟೆಗೆ ಮುಲ್ಪ ಗೈಡ್ ಬರ್ಪೇರು ನೀನೆಂಗೆ ಕಾಕತೆ ನೆಕ್ಸ್ಟ್ ಪ್ಲೇಸ್ ಪೋಂದುಲ್ಲ ಅಲ್ಪ ಎಂಚಪ್ಪು ಬಂದ ತುಕ ಒಂದು ವೈನ್ ಸಿಟಿ ಆಕ್ಚುಲಿ ಜಾರ್ಜಿಯಾ ಪಂಡ ಸಿಟಿಲಿ ಫುಲ್ ವೈನ್ ದನೆ ಅನ್ನ ಜಾರ್ಜಿಯಾಡೆ ವೈನ್ ಆಪುನು ಮುಕ್ಕಲೆ ರಿಕಾರ್ಡ್ ಎಕ್ಸ್ಪೋರ್ಟ್ ಮಾಡ್ತೀನಿ ಅಲ್ಲ ಹಂಚ್ಬಿಟ್ಟು ಹೋ ಅವಾರ್ಡ್ ತುಳಿಯತ್ತು ತಿಕ್ಕದ ಮುಕ್ಲಿಗ ವೈನ್ದ ಮಸ್ತ್ ಅವಾರ್ಡ್ ತಿಕ್ಕದ ಸ್ಲೀಪಿ ವೈನ್ ಫ್ಯಾಕ್ಟ್ರಿಗೆ ಬೈದೆ ಅಂಕಲ್ ಆ್ಯಕ್ಚುಲಿ ಮುಲ್ಪ ಅಕಲ್ ಪಂಡೆ ಒಂದು ಫ್ಯಾಕ್ಟ್ರಿ ವೈನ್ದ ಮುಲ್ ವೈನ್ ಟೇಸ್ಟ್ ಮಂತದ್ದು ಇಂಕ್ಲೆಗ್ ವೈನ್ ಬೋರ್ಡು ಅವ್ದೆ ತೋನೊಲಿಗೆ ಗೊತ್ತಿಜಿತ್ತ ಡಿಂಗ್ ಆಪೇರ ಅಂತ ಪೂರ ಟೇಸ್ಟ್ ಮಂತದ್ದು ಗೈಡ್ ಇಲ್ಲೇರು ಎಂಕ್ಲೆ ಅಕ್ಕ ಪೋದಿಲ್ಲ ಇದೆ ಫ್ಯಾಕ್ಟ್ರಿ ಪೂನಗನೆ ಸಖತ್ ಸ್ಮೆಲ್ ಬರೋದುಂಡು ಅಂಡ ವೈನ್ ದಂಚೆನತ ವಾಸನೆ ಅದ ಮಸ್ತ್ ದಿನ ದೀದು ವೈನ್ ವಾಸನೆ ಬರೋದುಂಡು ವೈನ್ ಫ್ಯಾಕ್ಟ್ರಿ ನೆಟ್ಟೆ ಆಪುಂಡು ಮಸ್ತ್ ಟೈಪ್ಸ್ ವೈನ್ಸ್ ಉಂಡು ಬೊಕದಾದ ಪಂಡ ಮುಕ್ಲೆಗ್ ಅವಾರ್ಡ್ ತಿಕ್ಕುದುಂಡು ಬಾಬಾ ಮಸ್ತ್ ಸರ್ಟಿಫಿಕೇಟ್ ಉಂಡು ಮುಕ್ಲೆಗ್ ದಾದೊಂದು ಗ್ಲಾಸ್ ಪತ್ತ ನೋಡಿಗೆನಾ ಜೋಕ್ಲೆ ಕೊರಳಿಯಾ ಟೇಸ್ಟ್ ಮನ್ಪುಗನ ಎಂಚಪ್ಪುಂಡು ಪದ ಎಲ್ಲ ಗ್ಲಾಸ್ ಪತ್ತೊಂಡೆ ಕಾಡ ವೈನ್ ಬರ್ರಲ್ಲೇ ತೊಗೊಯ್ದಿದೆ ಪೂರ ವೈನ್ ದ ವೈಟಾ ಚೀಪ್ ಪೋತ ಏನ ಚಿಕನ್ ಚೂರ್ ಪನ್ನಡ Myanmar? Where are you from? Myanmar? Myanmar. How can I say hello? Huh? How can I say hello? Hello. Mingalaba. Mingalaba. ನೀರ್ ಕೊಡ್ಲಿ ಅಂದೆ Merhaba. Merhaba. Similar, but it's different. Yeah. It's Asian country. ಥ್ಯಾಂಕ್ ಯು ಎಂಚುಂಡು ಎಡೇಜಾ ಕೈಪೇನಾ ಎಲ್ಲ ಟ್ರೈ ಮಾಡ್ಕೊ ಬಂದಿಲ್ಲ ವೈನ್ ಬಿಚ್ಚಾ ಬಿಡ್ಚಿ ಬಿಡ್ಚಿ ಸುದ್ದಿಗೆ ಪಣಂದಿಲ್ಲೇರು She's a little microphone in Western Georgia from Redstone region. Type of grape is Solikauri. This is white semi-sweet wine.
People call this women's wine because this is women's favorite wine in Georgia. Usually women prefer sweet taste and men prefer dry taste. This is salad and dessert wine. And if you will smell this wine, it has a citrus aroma. If you ask me, it's like juice. ಇಂದು 21 ಸಾರಿ 22 ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತಿತ್ತಿನ ಪ್ರಕಾರ ಜಾರ್ಜಿಯಾ ಪಂಡ ವೈನ್ ಕಂಟ್ರಿ ಮುಲ್ಪನೆ ಆಕ್ಚುಲಿ ಪ್ಯೂರ್ ಗ್ರೇಪ್ಸ್ ದ ವೈನ್ ಆಪುನು ಅಂಚಾದ್ ಮುಲ್ಪ ತೊಲೆಂದು ಫ್ಯಾಕ್ಟ್ರಿಗೆ ಬೈದ ಎಂಕುಲು ಮುಲ್ಪ ಮುಕ್ಲಿಗೆ ಮಸ್ತ್ ಸರ್ಟಿಫಿಕೇಟ್ ತಿಕ್ಕದುಂಡು ಮುಲ್ಪರ್ದು ವೈನ್ ಎಕ್ಸ್ಪೋರ್ಟ್ ಮಲ್ಪುವೆರ್ ಮುಲ್ಪರ್ದು ಎಕ್ಸ್ಪೋರ್ಟ್ ಮಾಡ್ನದ ಬಾಬಾ ವೈನ್ ಮುಲ್ಪರ್ ಮೂಲ್ ಪ್ರೊಡಕ್ಷನ್ ಆಕ್ಚುಲಿ ಮಸ್ತ್ ಕಂಟ್ರಿಗೆ ಮುಕ್ಕುಲು ಎಕ್ಸ್ಪೋರ್ಟ್ ಮಲ್ಪುವೆರ್ ತುಲೆ ಮುಕ್ಳು ನಿಕ್ಲೆ ತೋಲೆ ಒಂದು ಆಕ್ಚುಲಿ ಒಂಜಿ ಫ್ಯಾಕ್ಟ್ರಿಗೆ ಬರ್ತೀನಿ ಕೆಲವು ಫ್ಯಾಕ್ಟ್ರಿ ಉಂಡಿಗೆ ಒಂದು ಮೇನ್ ಫ್ಯಾಕ್ಟ್ರಿಗೆ ಲೆತ್ತೊಂಬೈದೇದೀನಿ ಮುಲು ವೈನ್ ಟೇಸ್ಟ್ ಮಾಡ್ತಾರೆ ಬಟ್ ಅವು ಏರೆಗ್ ಪೂರ ಇಷ್ಟ ಅಕ್ಲೆಗ್ ಮಸ್ತ್ ಇಷ್ಟ ಹೌದಾ ಯಾಪಂಡ ಮುಲ್ಪ ಮಸ್ತ್ ಟೈಪ್ಸ್ ದ ವೈನ್ ಉಂಡು ತೋಲೆ ಒಂದು ನಾನೊಂಜಿ ರೆಡ್ ವೈನ್ ವೈಟ್ ವೈನ್ ಪೂರ. Of course, if brandy is more aged, it's more expensive and it has more high quality to drink. It has 40% alcohol more than wine you tried. Why all wine you tried had 12%, but it has 40. They say it will be perfect chocolates and cigars. It's mostly like men's drink. And if you will smell this drink, it has a chocolate, vanilla, and caramel aroma. ಯಾನೆ ಕಟ್ಪಂಡಿಲ ಕನೆ ಆಕ್ಚುಲಿ ಜಾರ್ಜಿಯಾ ಒಂಜಿ ವೈನ್ ಕಂಟ್ರಿ ಆದುಂಡು ಮದರ್ ಆಫ್ ಜಾರ್ಜಿಯಾ ಕೋಡೆ ಅಂಕಿ ಪೋದಿತ್ತದ ಅವು ಯಾನ್ ಬ್ಲಾಗ್ ನನ್ನೆಲ್ಲ ಪೋಸ್ಟ್ ಮಂದಿದ್ವಿ ಅವು ಪೋಸ್ಟ್ ಮನ್ಪೋದೆ ಈಗ ಐನತ್ ಬೇಗ ಆ ಬ್ಲಾಗ್ ಯಾನ ಪಂತ ಮುಲ್ಪ ಒಂಜಿ ಮಲ್ಲ ಒಂಜಿ ಮೂರ್ತಿ ಉಂಡತೆ ಐಟ್ ಮಲ್ಲ ಒಂಜಿ ಸ್ಟ್ಯಾಚ್ಯೂ ಉಂಡತೆ ಐಟ್ ದಾದ ಪಂಡ ಒಂಜಿ ಕೈಟ್ ಕತ್ತಿ ಒಂಜಿ ಕೈಟ್ ವೈನ್ ಐತ ಮೀನಿಂಗ್ ದಾದ ಪಂಡ ನಮ್ಮ ಏರಾಂಡ ಗೆಸ್ಟ್ ಬರ್ತಂಡ ವೈನ್ ಕೊಡ್ದು ವೆಲ್ಕಮ್ ಮನ್ಪುವೆಡ್ಯ ಎನಿಮೀಸ್ ಬರ್ತಂಡ ನಮ್ಮ ಅಂದು ಪಂಡ ನಂಜಿ ಕೈತ ಕತ್ತಿ ಅವು ಯೂಸ್ ಮನ್ಪುವೆಡ್ಯ ಅಂಚ ಐತ ಮೀನಿಂಗ್ ಒಂಜಿ ಗ್ರೇಪ್ ದ ಸ್ವೀಟ್ Right, now let me explain. Different types of grapes and different types of colors. Like you can just see white grapes, red grapes, this with honey. You taste all. Okay. All of them. with walnut. With walnuts and with nuts we have option, but with walnuts we have more color. And what we need, you taste first this one and I will explain. Out. Let's have us always, yeah? Chokun. They look fair. Like that. Other. This is Georgian types of fruits. Taste. Interesting. Very useful. Yeah, nice. One is called Spirulari, this one is called Lari, only the honey one is Spirulari, otherwise all types are Spirulari. Only that one, yeah, one. That one? That one is a little more expensive, it's different types of, it's not from grapes. Ah, okay. Yeah. This is is all more grapes. common. Yeah. This one is nice taste. Yeah, you can some mix if you want to. Yeah. Fire it. ವೈನ್ ಪೂರ ಉಂಡಿಗೆ ಒಂದು ಪೂರ ಅಕಲೆ ಮನ್ಪುನ ಇಲ್ಲಡೆ ಮನ್ಪುನ ವೈನ್ pickle wine, dry fruits. Those territory, it's very strict, like the lifestyle of mothers, and it's not allowed to go that side. But from here, you will take amazing pictures with very beautiful views. But before that, we should see this historical church, which was built in 14th century. It was destroyed by the Persians, and it was rebuilt in 19th century. In 19th century, Georgia is under control of Russian Empire. So it was rebuilt during the Russians' time.
That's why it's a mix of Georgian and Russian style. You can see the difference. This is Georgian style. This is Georgian. This is Russian. So, the bell tower also in Russian style. It's not Georgian style. ಇದು ನ್ಯೂ ಚರ್ಚಿಗೆ, ಯಾಕಂದ್ರೆ ನಾವು ಓಲ್ಡ್ ಚರ್ಚಿಗೆ ಎಂಕ್ ಉಲಾಯ್ ಪ್ರಪೋಸ್ ಬರ್ತಾ ಬಟ್ ಉಲಾಯ್ ವಿಡಿಯೋ ಪೂರ ದೆಪ್ಪರಿಜ್ಜಿ. ಸೊ ಅಂಚಾದ ಎಂಕ್ಲೆ ಕ್ಯಾಮರಾದ ಇಜ್ಜ ಶೋಕೊಂಡು ಎಂಕ್ಲೆಗ್ ಪಂಡ ಚಪ್ಪಲ್ ದೆತ್ತು ಪೋಯಿ ಪಂಡ ಓದಿತ್ತಂಡು ಬಟ್ ಪೋಯದ ಇಜ್ಜಿ ಮಾತೆಲ್ಲ ಚಪ್ಪಲ್ ಪಾಡ್ ದೆಪ್ಪೊಂದಿತ್ತೇರು. Fruits and vegetables, over there, and they use it. Yeah, they need to survive here. You can click some pictures now. And many towers also. See? Towers and small windows. Different windows goes for shooting. Different type, no? There is some little bit of handmade items. Now what I must do, or I should stop here and you. ಒಂದೊಂಜಿ ಓಲ್ಡೆಸ್ಟ್ ಒಂದು ಟವರ್ಗೆ ಸ್ವಲ್ಪ ಮೇನ್ ಟವರ್ ಸ್ವಲ್ಪ ಮಸ್ತ್ ಹೈ ಪಂಡ ಪೂರ ಇಂಕ್ಲೆಗ್ ತೂಲಿಂದು ತೂಕ ಇಂಚು ತೋಜನ್ ಪನ್ನಿಕ್ಲೆಗ್ಲ ತೋಜನ. We are meeting again. Where are you from? Philippines po. From Philippines. Careful. It's like, yeah, take, there. This side. Unantable. Thank you. ಶೋಕುಂಡು ಪ್ಲೇಸ್ ಮುಲ್ತುಂಡು ಫುಲ್ ವ್ಯೂಸ್ ತೋಲಿಗೆ ಕಂಪ್ಲೀಟ್ ಆದ ಬಟ್ ಹಿಂಗೆ ಸಕ್ಕ ಪೋಡಿಗೆ ಅವನುಂಡು ಯಾರು ಸಿಂಪತ್ತೊಂದು ಲುಕ್ ಎಟ್ ಹರ್. మంచి పులి కూడా లైటింగ్ అయిన పూలి పిల్లలు పాటు ఇంకా పోడిగా ఉన్నట్టు బాబా ఎంత ఉండు బాబా. చక్కదుండు ప్లేస్. No, don't turn Arush. You have to hold my hands. No, you can't. I know. ಒಂದು 900 ಮೀಟರ್ ಅಪ್ಪಡು ಲೆಂತ್ಲು ಇಲ್ಲೇ ಕಾಕೆತಿ ಪಂಪಿನ ಪ್ಲೇಸ್. ಅಮ್ಮ ಈಗ ಸಾಕಾಗುಂಡು ಫುಲ್ ನಡತ್ತದೆ. ಶೋಕುಂಡು ಪ್ಲೇಸ್ ಹೋಗೋದು. ಸುಲೆ ಅಲ್ಲೇ ಸುಲೆ ಆತು ಮಿತ್ತೋಡು ಇಲ್ಲ ಎತ್ತು ಶೋಕ್ ಮಂತದೆ. Okay, don't come this side. ತುಲೆ ಹಲೋ ತುಲೆ ಬಾಬಾ ಆತು ಮಿತ್ತೋಡು ಇಲ್ಲ ಎಂಚ ಬಂತದೆ ರತ ಇವತ್ತು ಮಲ್ಲ 900 ಮೀಟರ್ ಪಂಡ ಮುಲ್ಪು ನಾನು ಅರಸ ಸಾಕಂಡೆ ಜೂಜ. പോയി ബാക്ക് നല്ല ഉണ്ട് പോയാരെ ഈ തെങ്കിലേക്ക് അപ്പു ഞങ്ങൾ അർദ്ധട്ട് പോകുന്നില്ല പോയി ആവശ്യം പത്തുന്നത് ಬೊಕ್ಕ ತಟ್ಲೆ ಪನ್ಪೆ. ಸೊ ಅದಕ್ಕೋಸ್ಕರ ಎಂಗೆ ಪಿರ പോകുന്നിಲ್ಲ. ಬೊಕ್ಕ ಮುಲ್ಪ ಕಂಡ ಉಂಟು ಮಸ್ತ್ ಎಂಗ್ಲು ಉಲಾಯಿ ಬತ್ತ ಪೂರ ಕಂಡಡ್ ಗ್ರೇಪ್ಸ್ ಇದ್ದಾನೆ. ಗ್ರೇಪ್ಸ್ ಬೊಕ್ಕ ಆರೆಂಜ್ ಪೀಚ್ ವಾಲ್ನಟ್ ಅಂಚಿನೇ ಬೊಕ್ಕ ಆರೆಂಜ್ ಜ್ಯೂಸ್ ನಮಕ್ ಪುಳಿ ತಿಕ್ಕೊಂಡದ ಇಂಚ ನಾರ್ಮಲಿ ಬೇತೆ ಪ್ಲೇಸ್ ಮೂಲ ಮಸ್ತ್ ಸ್ವೀಟ್ ಎಂಕ್ಲೆ ಕಾಂಡ ಆರೆಂಜ್ ಜ್ಯೂಸ್ ಪರಿಯ ಖಾಲಿ ಇಂದು ಬಸ್ ಜಸ್ಟ್ ಆರೆಂಜ್ ಆತೆ ಒಂಜಿ ಚೂರ್ಲ ಶುಗರ್ ಪಾದಿಜೇರು ಬಟ್ ಸಖತ್ ಸ್ವೀಟ್ ಇತ್ತು.
ಅಂಚ ಮುಲ್ತ ಫ್ರೂಟ್ಸ್ ಒಂದು ಎಡ್ಡೆ ಅಂದ ಬೊಕ್ಕ ಚೆರಿ ಬೊಕ್ಕ ಬ್ಲೂಬೆರಿ ಅವು ಪೂರ ಎಡ್ಡೆ ಮುಲ್ಪನೆ ಆಪುನ ಅಂಚ ಮುಗುಲು ಮಸ್ತ್ ಪ್ಲೇಸ್ ಒಂದು ಎಕ್ಸ್ಪೋರ್ಟ್ ಮನ್ಪುಜೇರು ಜಾಸ್ತಿ ಅದು ವೈನ್ ಎಕ್ಸ್ಪೋರ್ಟ್ ಮನ್ಪುಂಡು ಮುಲ್ಪ ಪಂಡ ಗೂಡಂಗಡಿ ಇಡ್ಲ ತಿಕ್ಕೊಂಡು ವೈನ್ ಕೋಲ್ಡ್ ಸ್ಟೋರ್ ಇಡ್ಲ ತಿಕ್ಕೊಂಡು ರೋಡ್ ಸೈಡ್ ಇಡ್ಲ ಮಾರೊಂದು ಪುಯರು ವೈನ್ ಅಂಚ ನೀರಿಗೆ ಮುಲ್ಪ ರೇಟ್ ಜಾಸ್ತಿ ವೈನ್ಗೆ ಕಮ್ಮಿ ಮುಲ್ಪ ಪೂರ ಫ್ರೂಟ್ಸ್ ಅಂದೆ ಬೆರಿ ಆಯ್ತು ಒಂದು ರೆಡ್ ತೆಪ್ಪು ಶೌಕಾಯ ಅಂದು ಬ್ಲ್ಯಾಕ್ ತೆಪ್ಪಲೆ ಬ್ಲ್ಯಾಕ್ದ ತಲೆ ಶೌಕೊಂಡು ಹೆಂಗೆ ಕೊಂಚ್ಕೊರ್ಲೆ ಒಂದು ಬೆರಿ ಹತ್ತು ಬಾಬಾ ಒಂದೊಂಜಿ ಫ್ರೂಟ್ ಪಂಪೆ ಬೆರಿ ಒಂದು ಗ್ರೇಪ್ಸ್ ದ ತೋಟ ತಲೆ ಗ್ರೇಪ್ಸ್ ಪೂರ ಅಲ್ಲೇ ಮುಲ್ಪ ಸ್ಮಾಲ್ ಆತನ ಅಂಚೆ ಹಂಚ್ಕೊಂಡ ಉಂಡುಗೆ ಅವಾಕಲ್ನ ಈತ ಟೈಮ್ ಉಂಡು ಐಟ್ ಆಪ್ನ ಲೇತ್ ಶೋಕುಂಡು ಫುಲ್ ಕಾಯ ಅಂದತೆ ಒಂದು ಕಾಯ ಅಂದ ಕಾಯಿ ಟೇಸ್ಟ್ ತಗ ಪುಳಿ ಸಕ್ಕತ್ತುಂಟು ಗಾಡಿ ಹಿಡಿಸೆತ್ತದ ನಿದ್ರೆ ಗಟ್ಟಿ ಟೇಸ್ಟ್ ಲಂಚ್ ಪುಳಿ ಇದಾಗ ಒಂದು ಚರ್ಚ್ ಮುಲ್ಪ ಫೇಮಸ್ ಚರ್ಚ್ಗೆ 2003 ಬಿಲ್ಡ್ ಆತೀನಿ ಬೊಕ್ಕ ಅವು ಉಂಡತ ಕುಡಿತವು ಬಂಗಾರಿಗೆ ಒಂದು ಇಂಚಿನ ಪನ್ಪೇರು ಇಂಚಿನ ಮಾಡಲಕ್ಕ ಅವು ಗೋಲ್ಡ್ಗೆ